ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ನಾನು ನೆಡ್ದುಂಬದ ವೀಡಿಯೋಡು ಪಂದಿತ್ತೆ ವೀಡಿಯೋ ಅಂತ ಲೆಂತ್ ಉಂಡು ಅಂಚದು ಇಡಿಗೆ ಎಂಡ್ ಮಲ್ಪು ಎಂದು ಅಂಚ ಐಡು ಬೊಕ್ಕ ಏನು ವ್ಲಾಗ್ ಮಲ್ದಿನೇನು ಈ ವಿಡಿಯೋಡು ಏನು ಪಾಡೋದಿಲ್ಲ. ಅಂಚ ಮೇರು ಕೋರಿ ಕನ ಇದಿರು ಕಬಾಬ್ದ ಪೀಸ್ಗೆ ಏನು ಕೋರಿ ಕನಾರೆ ಪಂತಿನೇಕ್ ಮೇರಿ ಎಂಚ ಕಂದೇರಿಂದು ತೂಲೆ ನಿಕುಲೆ ಯಾ ಮೇರೆಗ್ ಕಬಾಬ್ ಪೀಸ್ ಕಂಡ್ರೆ ಪಂತೀನಿ ಮೇರ್ ತುಲೆಗ್ ಇತೀತ್ ಕಿಂಜ ಪೀಸ್ ಕನದೀನಿ ಇತೀತ್ ಪಂಡ ಇತೇ ಕಿಂಜ ಪೀಸ್ ಕನದೀನಿ ಇತೇ ಕಿಂಜ ಪೀಸ್ ಕಬಾಬ್ ಪೀಸ್ ದಲ್ಕೆ ಫುಲ್ ಅಗುಲು ಕೊಚ್ಚಿ ಕೊಚ್ಚಿ ಕೊಡ್ತೀರಿ ಮಾರೆ. ಇನ್ನು ಮಾತ್ರ ನಾನು ಎಡ್ದುಂಬದ ವೀಡಿಯೋಡ್ ಪಂತೆ ಯಾನು ಓ ಕಬಾಬ್ ಮಲ್ಪುನ ಅಲ್ಲಿ ಪಂದು ಆಂಡಲ ಯಾನು ಈ ವೀಡಿಯೋಡ್ ಪನೊಂದಿಲ್ಲ. ವಿಟಮಿನ್ ಸೊಪ್ಪುದ ಕಬಾಬ್ ಮಲ್ಪುನಿ ಯಾನು ವಿಟಮಿನ್ ಸೊಪ್ಪುದ ಅತ್ತಡ ಕೊತ್ತಂಬರಿ ಸೊಪ್ಪು ಬೊಕ ಪುದೀನ ಸೊಪ್ಪುದಲ ಮಲ್ತನ ಲಾಯ್ಕ್ ಹಾಪುಂಡು ಈ ಒಂಜಿ ಹರಿಯಾಳಿ ಚಿಕನ್ ಕಬಾಬ್ ದಲ್ಕ ಅಂಚನೆ ಯಾನು ಪಿದೆಡ್ ಅಂಗಡಿ ಹಿಡ್ದು ಮಾತ ಕಂತದು ಮಸಾಲಾಡು ಮಲ್ಪುನತ್ತು ಕಬಾಬ್ ಯಾನು ಇಲ್ಲಡೆ ರೆಡಿ ಮಲ್ಪುವೆ ಕಬಾಬುನು ಯಾನು ಎಂಚೆ ರೆಡಿ ಮಲ್ಪು ಬಂದಾಗ ವಿಟಮಿನ್ ಸೊಪ್ಪು ಇತ್ತೆ ಮಲ್ತೊಂದುಲ್ಲೆ ಬಂದಾಂಡ ವಿಟಮಿನ್ ಸೊಪ್ಪು ನೊಂತೆ ಲಾಯ್ಕ್ಲ ಲೊಂಬುದು ಐಡ್ ಬೊಕ್ಕ ತಾರ ಇದೆನ್ನೆಡವಿನಂತೆ ಬಾಡದು ಐಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ ಒಂಜಿ ತೆತ್ತಿದರ್ತದು ಅಂಚನೆ ಐಕ್ ಕಾಯಿ ಮುಂಚಿ ಖಾರಕ್ಕೆ ಬೋಡಾಯಿನಾತು ರುಚಿಗೆ ದಕ್ಕ ಉಪ್ಪು ಅಂಚನೆ ಲಿಂಬೆ ಪುಳಿ ಲಾಸ್ಟ್ಗೆ ಪಾಡ್ದು ಐಡ್ ಬೊಕ್ಕ ಎಲ್ಲಿ ಪೀಸದಾತ ಚಕ್ಕೆ ಅಂಚನೆ ಪಲಾವ್ದ ಹಿರೆ ಉಂದೇನು ಮಾತ ಪಾಡ್ದು ಲಾಯ್ಕ್ ಮಲ್ತದು ಏನು ಮೂಲು ಲಾಯ್ಕ್ ಮಲ್ತದು ಕಡೆದು ಕಾಣತ್ತದು ಅಂಚನೆ ಈ ಒಂಜಿ ಚಿಕನ್ದ ಪೀಸ್ಗೆ ಒಂಜಿ ಮಸಾಲೆಲೇನು ಪಾಡ್ದು ಒಂಜಿ ಅರ್ಧ ಗಂಟೆ ಫ್ರಿಜ್ ಹಿಡ್ದು ಇದು ಮ್ಯಾರಿನೇಟ್ ಆದು ಆಯ್ಬಕ್ಕ ಒಂದೇನು ಬೆಚ್ಚ ಕಾಯ್ದಿನ ಎಣ್ಣೆಗೆ ಒಂಜೊಂಜಿ ಚಿಕನ್ ಪೀಸನ್ನು ಬುಡ್ಪೆ ಅಂಚ ವಿಟಮಿನ್ ಸೊಪ್ಪು ಇಜ್ಜಿ ಪನ್ಪಿನಗಳು ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಮಲ್ತನೆಲ್ಲ ಹಾಪುಂಡು ಅಂತೂ ಇಂಚ ಮಲ್ತನ ಕಬಾಬ್ ಲಾಯ್ಕ್ ಹಾಪುಂಡು. ಗ್ರೀನ್ ಚಿಕನ್ ಕಬಾಬ್ ಬುಡ್ಚಿ ಪನ್ಪುಂಡ ನಿಗಲಿಗೆ ರೆಡ್ ಚಿಕನ್ ಕಬಾಬ್ಲ ಮಲ್ಪುನೆ ನೆಕ್ಸ್ಟ್ ಟೈಮ್ ರೆಸಿಪಿ ನಿಗಲ್ಟಗೂ ಶೇರ್ ಮಲ್ಪುವೆ. ಬಟ್ ನಮ್ಮ ಅಂಗಡಿ ಹಿಡ್ದು ಪಾಡುನಂಚಿನ ಕಬಾಬ್ದ ಪೌಡರ್ ಏತ ನಮಕ್ ಹೆಲ್ತ್ಗೆ ಎಫೆಕ್ಟ್ ಉಂಡು ಅಂದು ನಮಗೆ ಗೊತ್ತುಂಡು ಅಂಡಲ್ ನಮ್ಮ ಬೇಗ ಆವಡ್ ಪಂದು ಮಲ್ಪುವ ಅಂಡ ಇಲ್ಲಡ್ ಮಲ್ಪನ ಕಬಾಬ್ದ ರುಚಿ ಮಸ್ತ್ ಲಾಯ್ಕ್ ಉಪ್ಪುಂಡು. ಚಿಕನ್ ಕಬಾಬು ಚಿಕನ್ ಚಾಪ್ಸ್ ಇಂದ್ಲ ಬರೋಲಿ ಅದಕ್ಕೆ ಇನ್ನೇ ಉಂಟು ಪೀಸ್ ಅದು ಇಲ್ಲಡೆ ಮಲ್ತಿನ ಮಸಾಲ ಹರಿಯಾಳಿ ಚಿಕನ್ ಕಬಾಬ್ ಇನ್ ವಿಟಮಿನ್ ಲೀಫ್ ಇದು ಟೇಸ್ಟ್ ಬಂತು ಕಬಾಬುದ ಕಬಾಬ್ ಬೆಂಚಾದನ್ ಟೇಸ್ಟ್ ಬನ್ಲೆ ಇದು ಬೆಟ್ ಮಾಡ್ನೇನೆ ಕಾಯಿ ಎರಡ ಕೋಪದುವಿ ಅಮ್ಮಡ ಕೋಪ ಇದ್ದತೆ ಅಪ್ಪನ ಮಲ್ದಿನ ಕಬಾಬ್ ತಿನ್ಲೆ ಕಬಾಬ್ ಬೆಂಚುಂಡು ಟೇಸ್ಟ್ ಮಲ್ಪಲಿ ತುಲಿ ತಿಳಿದುವಿ ಕಬಾಬ್ ಟೇಸ್ಟ್ ಮಲ್ಪಂತೀನಿ ಇದುವೆ ಬಾಲ್ವಾಡಿ ಬೇಗ ಬತ್ತಿನತೆ ಎಂಚೋಂಡು ಬನ್ನೆ ಇಲ್ಲದನೆ ಮಸಾಲ ವಿಟಮಿನ್ ಸೊಪ್ಪುಡು ಡ್ರೈ ಕಬಾಬ್ ಡ್ರೈ ಚಿಕನ್ ಕಬಾಬ್ ಅಂತಿದ್ದೇನೆ ಡ್ರೈ ಆದಂತರ ಟಿಕ್ಕನಲ್ಲಿ ಕಾಫಿ ಈ ಕಿಚನ್ ರೂಮ್ ಹುಡುಕೊಂಡು ಒನಸೆ ಪತ್ತರ್ ಪಂಪಿನೆ ಪತ್ತರ್ ಇಂಚ ಬಲ್ಪುಂಡು ఒక ಎಂಕುಲು ಪತ್ತರ್ ಬಂಡೆನೆ ಪತ್ತರ್ ಬಂದ ಕಲ್ಲು ಕಲ್ಲೇ ವಾ ನಂಗೆ ಗೊತ್ತಿಜ್ಜಿಯ ಎಂಕಿಂದಿ ಬರ್ಪುಜದು ನಂಗೆ ಪತ್ತರ್ ಬಂಡೆನ ಕಿತ್ತರ್ ಬಂಡೆ ಗೊತ್ತಿಜ್ಜಿ. ನಾನು 4:30 ಗಂಟೆದಿಂಚಿ ವಿಡಿಯೋ ಕಂಟಿನ್ಯೂ ಮಲ್ತೀನಿ. ಮಧ್ಯಾಹ್ನ ಒನ್ನ ಸಾಯಿಬೊಕ್ಕ ಅಂತ ಇಂಕ ಎಡಿಟಿಂಗ್ ಮಲ್ಪರಿತ್ತಾನೆ ಎಡಿಟಿಂಗ್ ಮಲ್ತದ ಅಪ್ಲೋಡ್ ಆನಕ ನಾಲ್ ಆ್ಯಪ್ ಉಂಡು ಐಡ್ ಬೊಕ್ಕ ಯಾನು ವೀಡಿಯೋನ ಕಂಟಿನ್ಯೂ ಮಲ್ತೀನಿ. ಮೇರ್ ಪಿದೆಡ್ ಜಾಲ್ ಮಾತ ಅಂತೆ ಕ್ಲೀನ್ ಮಲ್ತಂದು ಇತ್ತೇರು ಇಲ್ಲದ ಎದುರು ಮಾತಂತೆ ಕ್ಲೀನಿಂಗ್ ಮಾತ ಇತ್ತಂಡು
ನಮ್ಮ ಅನ್ನ ಕನ್ನ ಕಡಪರೆ ಓದ್ತೀನಿ ಚಾರ್ಲಿ ಸೂಸು ಬರಂದಿತ್ತಂಡ ಚಾರ್ಲಿ ಬಾಯ್ ಚಾರ್ಲಿ ಬಾಯ್ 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 ಮುಚ್ಚಿ ಮಾರೆ ಎಂಕುಲು ಪಿದೈಡೆ ಕೆಲಸ ಮಾತ ಮಲ್ತದಿತ್ತ ಒಂತೆ ಗುಡ್ಡೆಡ್ ಕ್ಲೀನಿಂಗ್ ಮಾತ ಈ ಬಿಜಿಕ್ರೆ ಅಂಚಿ ಇಂಚಿ ತಪ್ಪು ಮಾತ ಜಾಲಿಗೆ ಬರ್ಪಿನಿ ಬೊಕ್ಕಂತೆ ಅಂಚಿ ಮಾತ ಕ್ಲೀನ್ ಮಲ್ಪರೆ ಇತ್ತಂಡು ಸೈಡ್ ಮಾತ ನನ್ನ ಬಲ್ಲೆಡಿ ಏನಾಳೆಲ್ಲ ನೋಡ್ದು ಕುಲುಂಡ ಒಂದು ಅಂಚಾದ ಒಂತೆ ಕ್ಲೀನಿಂಗ್ ಮಲ್ಪೊಡು ಬೊಕ್ಕ ಮೂಲ್ ಸೈಡ್ ಒಂಜಿ ಮಾರ್ಗ ಮಲ್ಪರೆ ಇತ್ತಂಡ ಐಕೋಸ್ಕರ ಈ ಒಂದು ಚೂರಿ ಮುಳ್ಳದ ಗಿಡ ಒಂದು ಮಾತ ಕಟ್ತೊಂದುಲ್ಲೆರ್ ಮೇರು ಚೂರಿ ಮುಳ್ಳದ ಪಟ್ಟೆ ಅಂತೂ ಮುಟ್ರೆ ಆಪು ಜಾತ್ ಉಂದುಂಡು ಎಂಕ್ ಸುಮಾರು ಕೈಕಾರ್ಗ್ ಮಾತ ಬರಿಂಡು ಅಂತೂ ಧರ್ಮ ಗೊಂಜಿ ಕೆಲಸ ಇಂದು ಪನೊಲಿ ನಮ್ಮ ಅತ್ತಂದಿನ ಜಾಗಡ್ ನಮ್ಮೊಂಜಿ ಬೇಲೆ ಇನಿತ ಆಂಡ ನಮ್ಮ ಬದುಕೊಡು ಬಂದಾಂಡ ನಮ್ಮ ಸುತ್ತಮುತ್ತಲಂತೆ ಆಂಡಲ ಕ್ಲೀನಿಂಗ್ ಮಲ್ತೊಂದು ಉಪ್ಪೋಡು ಹಾಪುಂಡು ದಾಲನ್ ಪರೆ ಆಪುಜಿ ಸಾನ್ನಿಧ್ಯನ ಬರೆದು ಪುರ ಆಂಡ ಐಡ್ ಬೊಕ್ಕ ಅಲ್ಲಿ ಬತ್ತದ ಮೂಲದು ವಿನಟ್ಟು ಗೊಬ್ಬೊಂದುಲ್ಲು ಅಂಚ ಬೊಕ್ಕ ಕೆಲಸ ಅಂತೆ ಆಂಡ್ ಬೊಕ್ಕ ಬಯ್ಯಡ್ ಮೀಯರೆಗ್ ಬೆಂದಿರ್ ಬೆಚ್ಚ ಆವಡು ಜೋಕ್ಲೆಗ್ಲ ಅಂಚನೆ ಮೇರೆಗ್ಲ ಯಾನ್ಲ ಕಾಂಡೆ ಮೀತೆ ಕೂಡ ಇಂಕ ಮೀಯೋಡು ಹಾಪುಂಡು ದಾಯಪಂಡಗ ಗುಡ್ಡೆಡ್ ಪೋದು ಅಂತೆ ಬೇಲೆ ಏನೆಲ್ಲ ಮಲ್ತಂಡ ಮೈಕೇರ್ ಮೇಲೆ ಸುರಾಪುಂಡು ಎಲರ್ಜಿ ಅಂತೆ ಪ್ರಾಬ್ಲಮ್ ಉಂಡು ಇಂಕ್ ಅಂಚ ಅದು ಬೆಂದಿರ್ ಬೆಚ್ಚ ಮಲ್ತಂದಲ್ಲೇ ಗುಡ್ಡೆಡ್ ಸುಮಾರು ನುಂಗೆಲ್ ಕನಕ್ಲ ತಿಕ್ಕುಂಡು ಚಾರ್ಲಿಲ ಬಡ್ಡುಲ ಭಯಂಕರ ಗೊಬ್ಲೆರ್ ಸಾರಿ ಜಿಮ್ಮಿಲ ಚಾರ್ಲಿಗೆ ಅಂತಿತ್ತೆ ಬಾರಿ ಗೊಬ್ಬಡು ಆಯ್ಗೆ ಜಿಮ್ಮಿಗಾರ್ ಬರ್ಪುಂಡು ಚಾರ್ಲಿ ನಟ್ಟು ಗೊಬ್ಬನಾಗ ದುವಿ ನಂಜಿ ಅವಸ್ಥೆ ಎಂಚಿನೆಯ ನರಕದೆ ಮಣ್ಣಡು ಪುರೆಡು ನೀನಿ ದುವಿ ನೀನಿ ಸರ್ಪು ಪಾಡ್ದು ಲುಂಬೋರೆಂಡು ಸರ್ಪು ಪಾಡ್ದು ಲುಂಬೋಡಿನಿ ಇನ್ನಿತ ಬೇಲೆದಲೆ ಇಡೀ ಕಾಡು ಗುಡ್ಡೆ ಕ್ಲೀನ್ ಮಾಡ್ತೀನಿ ಏತು ಕ್ಲೀನ್ ಮಾಡ್ತಾನಲ್ಲ ಕುಡಾತ್ ಬೇಲೆ ಉಂಡು ಕುಡಾತ್ ಶೋಕಾಂಡಿ ಎಂಚಾಂಡ್ ಪೂರಾ ಚೂರಿ ಮುಳ್ಳದ ಪಟ್ಟು ಸುಮಾರು ಚೂರಿ ಮುಳ್ಳು ಬರೀ ಕತ್ತಲ್ಲ ಅಂಡ್ ಗಂಟೆ ಐನರ ಒಯ್ಯವಿಯ ಕೆಪ್ತಾನಂಚು ಅವು ಅವಶ್ಯ ಒಯ್ಪುನ ಉಳಿತೀರೆ ಗಾಡಿ ಎಲ್ಲ ದಿವರೆಗೆ ಯಾಗ ಮಲ್ಪಲೆ ಅದಲ್ಲೇ ಅದು ಚೊಮ್ಮೊಂಜಿತ್ತನದೆ ಹೌದೇ ಶೀ ಓ ರಾಮ ಈ ಮಾಸನೆ ಹೋಗು
ಮುಟ್ಟರೆ ಬೋದು ಚುಚ್ಚಿಲ ಕಾಣ್ ಪನ್ಲೆಕ್ಕ ಚೂರಿ ಮುಳ್ಳದ ಗಿಡ ಉಂಡು ಪಂದೇನಿ ನೈತೆ ಇಡೇಟ್ ವಾವ ನಮ್ದ ಮುಳ್ಳದ ಗಿಡಕುಲ್ ಮಾತ ಮುಳ್ಳು ಮುಡ್ದು ಬೈದ ಅಂತೂ ಆ ಮುಳ್ಳು ಹೊರ ಮಿನಿ ಚುಚ್ಚಿಂಡ ಪನ್ಪಿನೆ ಬೊಡ್ಚಿ ಎಟ್ಟುಂಡೆ ಕೆಪ್ಪರೆಗ್ ಬರೊಂದು ಮಾಸನೆ ಬರುವ ಆತು ಮಲ್ಲ ಮಲ್ಲ ಮುಳ್ಳು ಗಿಡಕುಲ್ ಮಾತ ಉಳ್ಳನೆ ತೊಲೈಡ್ ಭತ್ತನ ಕೂಡ ಕೆಬಿತುಲ್ಲ ನೂರುಂಡು ಸೀದೊಡಿತಿಲ್ಲ ಅವಲ್ಲ ಮೇರೆಂತು ಮಧ್ಯಾಹ್ನ ಒನಸು ಮಲ್ತಿನ ತಿಂಚಿ ಬೇಲೆ ಮಲ್ತಂದುಲ್ಲೆರ್ ಗಂಟೆ ಎತ್ತೆ 7 ಆಂಡ್ ಪಂಡ ನಂಬಯ್ಯರ್ ಅಂಚ ಅದ ಮುಟ್ಟಲ್ಲ ಬಿದೆಡ್ ಬೇಲೆನೆ ಅಂಚ ಅದು ಯಾನಿತ್ತೆ ಮೇರು ಕಂದಿನ ಚಿಪ್ಪಟಿತ್ತು ನಂಚ ಚಿಪ್ಪಟದ ಮಿಲ್ಕ್ ಶೇಕ್ ಮಲ್ಪುಗ ಪಂದ್ ಬಯ್ಯದ ಚಾಲೆಜ್ಜಿ ದಾಲೆಜ್ಜಿ ಬೇಲೆದ ಬರಸಡ್ ಅಂಚ ನಿಗಲಿಗ್ ಮಸ್ತ್ ಬೇಲೆ ಮಲ್ಪುನ ತೋಜಿದು ಜೈಡ್ ದಯ ಪನ್ನಗ ವೀಡಿಯೋ ಮಲ್ಪ ರಾತುಜಿ ಕೆಲವೊಂಜಿ ವೀಡಿಯೋ ಮಲ್ತಿನಿ ನಾನು ಅಂಚ ಖಾಲಿ ಬೇಲೆ ಮಲ್ತಂಡೆ ಯಾವಜಿ ಬೇಲೆ ಮಲ್ತಿ ಬೊಕ್ಕ ನಮ್ಮ ಸ್ಟ್ರೆಸ್ ಕಮ್ಮಿ ಆಡ್ ಪಂದಂಡ ಐಕದಕ್ಕ ನಮ್ಮ ಗೆತನಡ ಆಪುಂಡು ಅಂಚ ಅದು ಈ ಚಿಪ್ಪಟದ ಜ್ಯೂಸು ನಮ್ಮ ಹೆಲ್ತ್ಗೆ ಅಂತ ತಂಪಾಪುಂಡು ಅಂಚ ನಾನು ಮುಲ್ ಚಿಪ್ಪಟದ ಮಿಲ್ಕ್ ಶೇಕ್ ಮಲ್ತೀನಿ ಪೇರು ಬೆಲ್ಲ ಪಾಡ್ದು ಸಕ್ಕರೆ ಪಾಡುಜಿ ನಾನು ಬೆಲ್ಲನೆ ಪಾಡ್ನು ಬಾರಿ ಲಾಯ್ಕ್ ಆಪುಂಡು ಹೊರನಿಗುಲು ಟ್ರೈ ಮಲ್ಪಲೆ ಬೆಲ್ಲ ಪಾಡ್ದು ಅಂಚ ಐತೆ ಚಿಪ್ಪಟದ ಜ್ಯೂಸ್ ರೆಡಿ ಆಂಡ್ ಮಿಲ್ಕ್ ಶೇಕ್ ಚಿಪ್ಪಟ್ ಜ್ಯೂಸ್ ಮಿಲ್ಕ್ ಶೇಕ್ ಹಾಕಿಲ್ಲ ಅಂಚ ನಂಕುಲೇ ಮಲ್ತಿನ ಮಿಲ್ಕ್ ಕೇಕ್ ಪರ್ಲೆ ಏರ್ ಫಸ್ಟ್ ತೂಕ ಇವಿನ ಕೈ ಖಾರ ಕಡೆ ఏది వినాలి చూడకపోయా ఇంక ఉందే ముట్టొచ్చి ఒక్కలే కొత్త మంజర్లు కోలా సూపర్ ಎನ್ನ ಮಿಸ್ಸಸ್ ಬಂದಿನಿ ಬಾರಿ ಅಪರೂಪದ ಎನ್ನ ಮಿಸ್ಸಸ್ ಬಂದಿನಿ ಬಾರಿ ಅಪರೂಪದ ತಿನರೆ ಪರೋಡು ಪರಂತು ಓಡಿ ತೆಂಚಂಡು ಡಬ್ಬುದಾಲ ಅಮ್ಮೆ ಮಗಿನ ಕಮ್ಮಿ ಪರೋಡು ಸೂಪರ್ ಅದನ್ನು ಟೇಸ್ಟ್ ಬೆಲ್ಲ ಬಡ್ದು ಬಂದಿನಿ ನಿಕುಲ ಮಲ್ಪುಲೆ ಬೆಲ್ಲ ಬಡ್ದು ಮಲ್ಪುಂದ ಬಾರಿ ಲಾಯ್ಕ್ ಆಗ್ಬೋದು ಸಕ್ಕರೆ ಹಿಡಿದು ಏ ಓ ಮಾರಿ ಹೆಂಗಿಂಚ ఆయన ఓర ఒందిలోటి పూర పడుతుంది ఎన్నెల మరి ಇನಿ ಬಯ್ಯ ವನಸ್ಗ ಯಾನ್ ದಾಲ ಮಲ್ದಜಿ ಅಂಚಾದ ಮಧ್ಯಾಹ್ನ ಕಬಾಬ್ಗೆ ಗೆತ್ತಿತ್ತಿನ ಕೆಲಸ ಪೀಸ್ ಇತ್ತನು ಅಂಚಾದ ಚಿಕನ್ ಗಸಿ ಮಲ್ಪಗ ಬಂದು ಅಂತರ ಪುಳಿ ಮುಂಚಿದಲ್ಕ ಯಾನ್ ಬಯ್ಯಡ ಅವೆನೆ ಮಲ್ತೀನಿ ವೀಡಿಯೋ ಅಂತೂ ಜಾಸ್ತಿ ಕಂಟಿನ್ಯೂ ಮಲ್ಪರೆ ಹೆಂಗೆ ಆತುಜಿ ಹೆಂಗೆ ಬೊಕ ಸಾಕ್ಲಾಂಡ್ ಅಂಚಾದ ಯಾನ್ ಇಂಥ ವೀಡಿಯೋ ಮುಗಿತಂದುಲ್ಲೆ ಯಾನ್ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕೋನ ಈ ವಿಡಿಯೋ ತುದು ಸಪೋರ್ಟ್ ಕೊರ್ನೆ ಮಾತಿರಗ್ಲ ಸ್ವಲ್ಪ ಮೇಲೂ ನನ್ನ ಮೇಲೆ ವೀಡಿಯೋ ಪಾಡುವೆ ಮಾತಿರಲ್ಲ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಈ ವಿಡಿಯೋ ಮುಗಿತಂದಿರಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋದಟ್ಟು ಬರ್ಪೆ ಅದ ಮುಟ್ಟ ಮಾತಿರಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್